ನಮಸ್ಕಾರ ಸಮಸ್ತ ತುಳು ಬಾಂಧವರಿಗೆಲ್ಲ ಸ್ವಾಗತ. ನಮ್ಮ ಇನಿ ಎರಬಾಯಿ ಮೀನ್ದ ತವ ಫ್ರೈ ಮಲ್ಪುನೇನಿ ಈ ವಿಡಿಯೋಡು ಕಲ್ತೊನ್ಗ ಒಂಜಿ ಹಳ್ಳಿ ಸ್ಟೈಲ್ ಅನ್ನಿಕ್ಲೆಗಿನಿ ಈ ರೆಸಿಪಿನ ಮಲ್ತು ತೋಜಾಂದುಲ್ಲೆ ಸೂಪರ್ ಆಪುಂಡು. ಕೆಲವೇರು ಎರಬಾಯಿ ಮೀನು ಸಾರ್ಲ ಮಲ್ಪೇರು ಅಂಡ ಅಂದಿಟ್ಟು ಮಸ್ತ್ ಮುಳ್ಳಿತ್ತು ನೆಡ್ದಾರ ಸಾರಿಡ್ದು ನಮಕ್ ಒಂಜಿ ಫ್ರೈಗೆ ಈ ಮೀನು ಬೆಸ್ಟಿಂದೆ ಪನೊಲಿ. ಫ್ರೈ ಮಲ್ತಾನಾಗ ಮೀನು ದೊಟ್ಟುಗು ಮುಳ್ಳುಲ ಲಾಯ್ಕ್ ಕಾಯುಂಡು ಅಪ್ಪಾಗ ನಮಕ್ ತಿನ್ನಗಲ ಗೊತ್ತಾಪುಜಿ ಮುಳ್ಳು ಉಂಡು ಪಂಡದು ಒಟ್ಟಿಗೆ ಕಾಯಿ ನೆಡ್ದಾರ ತಿಂದ್ರೆಲ್ಲ ಲಾಯ್ಕ್ ಆಪುಂಡು. ಸೂಪರ್ ಆಪುಂಡು ಈ ರೆಸಿಪಿ. ಓಕೆ ಸ್ಟಾರ್ಟ್ ಮಲ್ಪುಗ ಐಕೋಸ್ಕರ ತೂಲೆ ಮುಲಿತೆ ಅನಂಜಿ ಅರ್ಧ kg ದಾತ ಎರಬಾಯಿ ಮೀನು ದೆತಂದೆ ನಿಕ್ಲೆ ಜಾಸ್ತಿ ಕ್ವಾಂಟಿಟಿ ಬಂದ್ರೆ ಜಾಸ್ತಿ ದೆತನಲ್ಲಿ ಫ್ರೆಶ್ ಮೀನು ಇಂಚ ಫ್ರೆಶ್ ಮೀನು ತಿಕ್ಕಂಡ ಲಾಯ್ಕ್ ಐಕಿತ್ತೆ ಮಸಾಲ ರೆಡಿ ಮಲ್ಪುಗ ಒಂಜಿ 4 ಸ್ಪೂನು ಮುಂಚಿದ ಪೊಡಿ, 1 ಸ್ಪೂನ್ ಕೊತ್ತಂಬರಿ ಪೊಡಿ, ಅರ್ಧ ಸ್ಪೂನ್ ಜೀರಿಗೆ ಪೊಡಿ, 1 ಸ್ಪೂನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೊಕ್ಕ ಒಂಜಿ 4 ಸ್ಪೂನ್ ದಾತ್ ಪುಳಿತ ರಸನ ದೆತಂದೆ ಮುಳಿಯನು ಪುಳಿನ ನೀರ್ಡು ಪಾಡ್ದು ಅವೇನು ಒಂಚೂರು ಐತೆ ರಸ ದೆತ್ತದಿ ಒಂದೆ ಬೊಕ್ಕ ರುಚಿಗೆ ಬೋಡಾಯ್ನಾತು ಉಪ್ಪು ಒಂಚೂರು ಮಂಜಲ್ ಪೊಡಿ ಪಾಡ್ದು ಜಸ್ಟ್ ನಿಕ್ಲು ಮಿಕ್ಸ್ ಮಂತೊಂದೆ ಮಿಕ್ಸ್ ಮಂತಾಯ್ನದ ಬೊಕ್ಕ ಒಂಚೂರು ನೀರು ಪಾಡ್ದು ಮಿಕ್ಸ್ ಮಂತಾಯ್ನದ ಬೊಕ್ಕ ಒಂಜಿ 2 ಸ್ಪೂನ್ ದಾತಂದಕ್ಕೆ ಕಾರ್ನ್ಫ್ಲೋರ್ ಪಾಡೊನ್ನೆ ಒಂಚೂರು ಅಂಟು ಬರ್ರೆಗೋಸ್ಕರ ನಮಕ್ ಇನ್ನಿ ಈ ರೆಸಿಪಿನ ಯಾನ್ ಮಲ್ತೊಂದಿಜ್ಜೆ ನಮ್ಮ ಮಂತೊಂದುಲ್ಲೇರು ಅಂಚ ಹಿಡಿದಾರ 6 ವಾಟ ಇಪ್ಪುಡು ಮೀನು ಫ್ರೈ ಮಲ್ಪೇರು ಪಂಡದ ನಿಕ್ಲೆಗ್ಯಾನ ಈ ವಿಡಿಯೋ ತೋಜಾ ಅಂದುಲ್ಲೆ ಮಸಾಲೆ ಲಾಯ್ಕ್ ಮಿಕ್ಸ್ ಆಯ್ನದ ಬೊಕ್ಕ ಮೀನನ್ನು ಇಂಚದುಲ್ಲೆ ಈ ರೀತಿ ನಿಕಲು ಮಿಕ್ಸ್ ಮಲ್ತದ್ದು ಓಡಾಪುಂಡು ಆಯ್ತಾ ಬಂಜಿದ ಉಲಾಯಿ ಪೂರ ಕರೆಕ್ಟ್ ಅರೆಪುತ್ತ ಆಗುಲೆಕ ಸರಿ ಕೋಟಿಂಗ್ ಮಲ್ತದ್ದು ಒಂಜಿ ಸಾಧಾರಣ 1 ಗಂಟೆ ಬಿಡ್ತು ಈ ಮೀನನ್ನು ಇಂಚ ಮಿಕ್ಸ್ ಮಲ್ತದ್ದು ಯಾರಂಡ ಫ್ರೈ ಮಲ್ಪನಾಗಲ್ಲ ಆಯ್ಕೆ ಒಯ್ತೊಂದು ಉಪ್ಪುಂಡು ಐಕ ಅರೆಪ್ಪು ಪೂರ ಅಪ್ಪಾಗ ಒಯ್ತೊಂದಿತ್ತುಂಡ ನಮಕ್ ಉಪ್ಪು ಪೂರ ಪರ್ಫೆಕ್ಟ್ ಆದಿಪ್ಪುಂಡು ತಿಂದ್ರಲ್ಲ ಲಾಯ್ಕ್ ಆಪುಂಡು ತುಲೆ ಈ ರೀತಿ ನಿಕಲು ಮಿಕ್ಸ್ ಮಲ್ತದಿಲೆ ಕೆಲವೊಂಜಿ ನನಂಜಿ ಕೆಲ ನೆಕ್ಸ್ಟ್ ಡೇ ಯಾನ ಕೆಲವೊಂಜಿ ವೀಡಿಯೋ ಪಾಡುವೆ ಯಾನ ಎನ್ನ ಅಮ್ಮ ಮಂತಿನಂಚಿತ್ನ ಕೆಲವೊಂಜಿ ರೆಸಿಪಿಲೇನ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪೊಡು ಪಂಡದು ಎನ್ನಿದೆ ಅರೆಗೆ ಇತ್ತೆದ ಮಾಡರ್ನ್ ಅಡಿಗೆ ಪೂರ ಗೊತ್ತುಜಿ ಅಂಡ ಕೆಲವು ದುಂಬುದ ಹಳ್ಳಿ ಸ್ಟೈಲ್ದ ಅಡಿಗೆಲೇನು ಪೂರ ಕೆಲವು ಮಲ್ಪುವೆರಾರು ಎನ್ ನಿಕ್ಲೊಟ್ಟಿಗೆಲ್ಲ ಶೇರ್ ಮಲ್ತನ್ವೆ ಆರು ಮಲ್ತಿನ ಅಡಿಗೆಲೇನು ಇಂಚನೆ ತುಲೆ ಮಾತ ಮೀನೆಲ್ಲ ಇಂಚ ಮಿಕ್ಸ್ ಮಲ್ತದು ದಿವನ್ನೆ ಸಾಧಾರಣ 1 ಗಂಟೆ ಪೊಟ್ಟು ತುಂಬು ಒಂದೇನೆ ಈ ರೀತಿ ಮಿಕ್ಸ್ ಮಲ್ತದೆ ಇಂಕ್ಲೊಂದೇನೆ 1 ಗಂಟೆ ಪೊಟ್ಟು ಒಂದಕ್ಕೆ ಒಯ್ತೊಂದುಂಡು 1 ಗಂಟೆ ಪೊಟ್ಟು ನಿಕ್ಕಲು ಮುಚ್ಚಿದ್ದು ಫ್ರಿಜ್ ಇಡ್ಲ ದಿವಲಿ ಪಿದ ಇಡ್ಲ ದಿವಲಿ ಒಲ್ಪ ಲಾವು ಪೂರ ಸರಿ ನೀಟಾಗಿ ಅವೆಲ್ಲ ಸೆಟ್ ಮಲ್ತದ್ದು ದಿಬ್ಬುಡ್ಲೆ ಓಕೆ 1 ಗಂಟೆ ಕರಿದ್ಲು 1 ಗಂಟೆ ಕರಿ ನೆಡ್ದು ಬೊಕ್ಕ ಒಂಜಿ ತವಾಕಿಯಾನ ಒಂಜಿ 3 ಸ್ಪೂನ್ ಎಣ್ಣೆ ತವಾ ಫ್ರೈ ಆಯ್ ನೆಡ್ದಾರ ಒಂದು ಎಣ್ಣೆ ಪಾಡ್ಯಾರ್ಲ ಯಾವು 3 ಸ್ಪೂನ್ ಎಣ್ಣೆ ಪಾಡ್ದು ಆಯ್ತು ಬೊಕ್ಕ ಇಂಚ ಒಂದು ಮಸಾಲೆ ತಾಗದಿನ ಮೀನು ದೀದು ಒಂದು 5 ನಿಮಿಷ ಪೊಡ್ತು ಬೇಯ್ಪಲ್ಲ 5 ನಿಮಿಷ ಪೊಡ್ತು ಬೇಯ್ಪಂಡ ಯಾವ 5 ನಿಮಿಷ ಪೊಡ್ತು ಬೇಯ್ಪದ ಕೂಡಲೇ ನಿಕ್ಕಲು ಟರ್ನ್ ಅಂತ ಪಾಡ್ಲೆ ಜಾಸ್ತಿ ಪೊಡ್ತು ಬೇಯರೆ ಬಿಡೋಡ್ಚಿ ಮೀನು ಬೇಗ ಸಾಫ್ಟ್ ಆಪುಲ್ಲ ಇದಕ್ಕೋಸ್ಕರ 5 ನಿಮಿಷ ಬೇಯ್ತಂಡ ಎತ್ಲ ಯಾರುಂಡು ಓಕೆ ಇತ್ತಲ್ಲ 5 ನಿಮಿಷ ಕರಿದಳು ಇತ್ತೆಲ್ಲ ಆಯ್ಕೆ ಕಾಯ್ದಂತ ತುಲೆ ಟರ್ನ್ ಮಲ್ತದ್ದು ಪಿರ ಒಂದು 5 ನಿಮಿಷ ಏನು ಕಾಯದೆ ಮೀನು ಟೋಟಲ್ ಒಂದು 10 ನಿಮಿಷ ಕಾಯ್ದ ಯಾರುಂಡು ಇತ್ತೆ ಒಂಜಿ ಟಿಶ್ಯೂ ಪೇಪರ್ ಪ್ಲೇಟಿಗೆ ಪಾಡ್ದು ಇತ್ತೆ ಕಾಯ್ದಿನಂಚಿತ್ನ ಮೀನಿನ ಪೂರ ಏನು ದೆತ್ತಂದೆ. ಓಕೆ ಫ್ರೆಂಡ್ಸ್ ಈ ರೆಸಿಪಿ ಟ್ರೈ ಮಲ್ಪಲೆ ಮಾತಿರಲ್ಲ ಒಂದೇ ಟೈಪು ಟ್ರೈ ಮಲ್ಪಲೆ ಎಡ್ಡೆ ಆಪುಂಡು ಮಸ್ತ್ ಲಾಯ್ಕ್ ಆಪುಂಡು ಎನ್ನ ಏನಿತ್ತೆ ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದುಪ್ಪುಂದು ಎನ್ನುವೆ ಫ್ರೆಂಡ್ಸ್ ಇಷ್ಟ ಆದಿತ್ತಂದ್ರೆ ಪ್ಲೀಸ್ ಎನ್ನ ವೀಡಿಯೋಗೆ ಒಂದು ಲೈಕ್ ಕೊರಲೆ ಶೇರ್ ಮನ್ಪಲೆ ಅಂಚನೆ ಕಮೆಂಟ್ ಮನ್ಪಲೆ ಓಕೆ ಅಂಚಂಡ ತಿಕ್ಕಗ ನನ್ನ ನೆಕ್ಸ್ಟ್ ವೀಡಿಯೋಸ್ ನೆಕ್ಸ್ಟ್ ರೆಸಿಪಿ ದೊಟ್ಟಿಗೆ ಅತ್ತೆಂಟ ಪೂರ ಎಲ್ಲ ಆರೋಗ್ಯವಾದ ಪುಲೆ ಟೇಕ್ ಕೇರ್ ಬಾಯ್.